ಪೊಂಡಾಟ ಚಟ್ನಿ ಬುಧವಾರದ ಚಾಗು ಸೇಮಿಗೆ ಮುಖ ಬಜ್ಜಿಡು ಇಲ್ಲ ಚಾಪಾರೊಂದಿಲ್ಲ ಬಿನ್ನೇರು ಪೂರ ಬರೋದಿಲ್ಲ ಬಂಗಾರ ಮಾಡ್ತಾನೆ चाय तुम की दोनों ಇನ್ನಿತ ಬುಧವಾರಗ್ ಪೂರ ತರಕಾರಿದ ಕಜಿಪಾವಡು ಅಲ್ತಂಡೆ ದಾರಪೀರೆ ಚಕ್ಕರ್ಪೆ ಮಳ್ಳ ಚಕ್ಕರ್ಪೆ ಚಿಕ್ಕ ಮಂಜಿ ಹಾಯ್ ಬಲ್ಲೆ ನನ್ನ ಅಪ್ಪನ ಪರಿಚಯವಂತ ತರ್ಪೆ ಅಪ್ಪ ಹಾಯ್ ಬಲ್ಲಪ್ಪ ಇರುವಳಿಪ್ಪುನೇಂದು ಮಲ್ಲೆ ಏನು ಕುಡ್ಲಾಡ್ದ ಬತ್ತನ ತಿತ್ತೆ ಗೋಲ್ ಬೇಳೆ ಅನ್ಪುನೇಂದು ಏನು ಹಸ್ರೆ ಹಸ್ರಿ ನಂಗಟ್ಟಿ ಪೈಲ ಅಂತಂದುಳ್ಳೆ ಅಡ್ಡೆ ನಡ ಕಡೆ ಮಿಠಾಯಿ ಚಾಕ್ಲೇಟ್ ಕೊರಳಿ ಆಡೆ ಬತ್ತನೆ ಎರಡು ಪಾತಿರೋಳಿ ಅಲ್ಲ ಮುಖ್ಯ ಅಂತ ಕ್ಲಿಪ್ ಓಡು ಬಿಟ್ಟ ದಾರಿ ಕ್ಲಿಪ್ ನಮ್ಗೆ ಕ್ಲಿಪ್ ನೋಡ ಪಡಿಯಲ್ಲ ಅಪ್ಪ ಪೂರ ರೆಡಿ ಮಾಡ್ತಂದ್ಲೇರು ಅಣ್ಣನಕ್ಕೆ ಪೂರ ಬಾರತಿವೆ ಸರಿ ಮಾಡ್ತಂದ್ಲೇರು கொஞ்சம் துண்டாவது hands up na neck do like aura inna bullet itanna gannu pattonda tisham aitu undana fully loaded
Ashley, don't look at him, look at me. Ashley, look at me. ഈ ഒരു മീപ്പ് ജന മെനന്റെ നർമാന്യാന മീത്തെ रेगुलर अड्डे जाना बाकी लोग ഇല്ല മീറ്റ് ജന आप बनियान उनके रात में ഉണ്ട് अब ഈ ഗംഗിദ്ദവേ അപ്പനുണ്ട് ಇದನ್ನ ಎನ್ನ ಉಂಡು ಅಂಗಿ ಆಪುಜಿ ಬನಿಯಾನ ಯಾ ಇದು ನೈಲಿ ಹಾಕೊಂಡ ಚಿಂತನೆ ಪಡವು ನಿತನು ಬುಕ ಎನ್ನ ಐಟ ಆಪ್ ಜಗ ಯಾವು ಎಲ್ಲಿ ಯಾವ ಜೋಕೆ ಬುಕ ಸಿರಿ ನ ವಿಚ್ಚಲ ಬ್ಯಾಗ್ ಸಿರಿ ಮೂಜಿ 4 5 ಆಜಿ 7 ಯಾರ ಅನಿಲ್ ಅಲ್ಪ ದೊಡ್ಡವರು ತುಂಜಿ ಕಾಯಿ ಕುಳ್ಳು ನಡಗಿ ಅಣ್ಣು ತಾತಿ ಕೆಂಪು ದಾಡು ಹೌದಾ ಇದು ರೇಟ್ ರೇಟ್ ಅದ ಕೆಂಪುದ ಮಂಜಲ್ ದತ್ತೆ ಮಂಜಾಲ್ ದಾತ నువ్వు నడు నడుపున్నా ఉంది నువ్వు కాటత్తు ಕಾಟತ್ತ ಅವಳ ಮಂಜಾಲ್ ದಾಲ ಕಾಟತ್ತ అప్పుడు కొంచెం గుడ్డేడు వద్ద చిక్కున్న నాకు అవ్వ ಗುಡ್ಡೆಡು ಪುಳಿ ಪುಳಿ ಮಂಜಲ್ ಅವಳ ಅವು ನಡುಪುಳವಿ అవలోడు తోట దాటు అంటే అవునా అవు కొనదు విత్తు ఊర్న ఒకటి అవ పులి పులి ఇందులో కొడిప్పును ఈ పక్కి సింపునదా ಅದು ದೈ ಒಂದು ಬಲ್ಲು ನಾನು పక్కి సిందన బిత్తు కొడిప్పును పక్కీలు సింపునోడు మార్గొట్టు బూర్తు పొడి అండ ఇದ್ದೇನ ఇదాలని పేరు బాయిలి ಎಂಜಲ್ ನಲ್ಪ ಫ್ಯಾಷನ್ ಫ್ರೂಟ್ ಆತಂದು ಇತೆಲೆಲ್ಲಿ ಅವು ತೋಜನ್ ಮಲ್ಲೈ ಮುಖ ತೋಜನ್ ఇది ಕೆಂಪು కలర్ చీప్ ಯಾರು ಯಾರು ತೇಜನೆ ಅವಲ್ಲ ಏನು ಅವಲ್ ತೋಜ పిల్లలు మంజాలు దా ಅಲೆ ತೋಜಿದಿಜಿ ಬಪ್ಪಂಗ ಐದಾರಟ ಸಿಗ್ತತ್ತ ಬಪ್ಪಂಗ ಅವು ಬಪ್ಪಂಗ ಯಾವತ್ತು ಅವತ್ತು ಬಪ್ಪಂಗ ಐತೆ ನಾವು ಅಲ್ಪ ಅವಳು ಮಿತ್ತು ಅವ ಐದು ಮಿತ್ತು ಓ ಅವ ಉಳ್ಳು ಅವ ಐದು ಸುಮಾರು ಮಿತ್ತು ಮಳ ತೋಜದ ಬಂಡವರು రెండు మూడు మల రోజున ನನ್ನ ಪೇರ್ ಪೈ ನೋಡಿ ವಾಡ ಓಲ್ಡು ನಾನು ಬೇಗ ಉಗುರು ದೆಪ್ಪರ್ ಇತ್ತೆ ಪುಸ್ತಕ ಇನೆ ದಾಯ್ತು ಅರಂಟುನೆ ಉಗುರಂಜಿ ಊರ್ನ ಇನ್ನಾಡು ಈನಲ್ಲಿ ಅಣ್ಣೆ ಮೀದು ಬತ್ತಿತ್ತೆ ಹೊಸ ಬ್ಯಾಸ್ ಲೈಟ್ ಪಡಂದುಲ್ಲಿ ಎಂಕಲ ದೆತ್ತು ಕರ್ತೇಂದೆ ಒಂದು ಆಯ್ನೆ ದೆತ್ತು ಕೋರ್ನ ಪುದ್ವರದ ಲೆಕ್ಕಾಡು ಎಂಕ ಪಂಡು ಭೂಮಿಯಲ್ಲಿ ಇಂಥ ಅಣ್ಣ ಇನ್ನು ಮುಂದೆ ಹುಟ್ಟೋದಿಲ್ಲ ನಿನ್ನ ಹಿರಿ ಪ್ರೀತಿ ಮುಂದೆ ಬೇರೆ ಏನು ಇಲ್ಲ ಬರ್ಲಾಯನ ತೂಲೆ ಅಲ್ಪ ಚಿಕ್ಕಪ್ಪನ ಮಗಲ್ಲ ಅಪ್ಪನಲ ಮೆಗ್ಗನಲ ಬಾರಿ ಮೀಟಿಂಗ್ ಅವನುಂಡು ಅವು ಅಪ್ಪನ ಮೆಗಿ ಒಂದು ഞാൻ പറഞ്ഞേ എൻ ചാത്തൻ ഗൈസ് പ്ലേ ఇవేరు ఎన్నాన్ని కామెడీ పీస్ కామెడీ మంత్ అంది పేరు బుకార్ల బుక ఎంకు అక్క పండ మస్త్ ఇಷ್ಟ ಅವರ ಎನ್ನಡತ್ತು itu anak rada ini ini anak unji anti ಸುಳ್ಳಾಡ senang ಕೋಡಿ ಸಾಮಾನು ಬರ್ತೀವಿ mulai ಈ ಬಾತ್ ಮಾಡ ಸೇರಿಸಿರಲ್ಲ ಅದು సున్నా కొండ్రు allu jangan ta allu tidak kau nak rundan saya ಇದಾಯ್ತು ಅಲ್ಲಿ betul ಅವು ಸಾಮಾನ್ದ ಬಾತ್ ನೆಟ್ಟೆ altu tak ada paling kena pun kibian
ಒತ್ತು ಮಾರೆಗ ತಾರೆಗಳೇ ಒಂದುಳ್ಳೆ ಇಂದು ಪೂರ ಪೂ ಕೊಡೆ ಅಪ್ಪ ಬಿಟ್ಲಾರ್ದು ಕೊಂತದನೆ ಮಳ್ಳಿಗೆ ಸೇವಂತಿಗೆ ಬೊಕ್ಕ ಗುಲಾಬಿ ಬೊಕ್ಕ ಅಲ್ಪ ಇತ್ನ ಬೊಕ್ಕ ಅಲ್ಲೊಂಜಿ ಎಂಕ್ಲೆನ ಇಲ್ಲಿ ಧಾರವಾಡ ಅಂಚ ಯುಗಾದಿ ಪುದ್ದರ್ ಪೂರ ಮುಲ್ಪನೆ ಅಪ್ಪುಂಡು ಎಂಕ್ಲೆನ ಅಕ್ಕ ಬತ್ತೇರು ಯಾವಲ್ಲ ಆಡಲ್ಲ ಮಾತಾಡ್ಲೆ ಆಡೋದು ವೈ ಕಾರಿ ಸುತ್ತಿದ್ದು ಅಂತ ಮಾಡ್ಕೊಡೋದು ಹೀರೋಯಿನ್ ಚಿಂಟನಮ್ಮ ಬತ್ತೇರು ಆತಾತು ಪರಾರಿನೂರ ಫಸ್ಟ್ ಅಂತೀರ ಕೈತಿ ನಮ್ಮಲ್ಲ ಇತ್ತೆ ತೊಳ್ಳುದ ಒಂಜಿ ರಡ್ಡು ಬೀಸಡಿ ಈ ಬೀಸಡಿ ಬಾಜಿ ಬಾಬಿ ನಾನು ಬೆಳಿಗ್ಗೆ ಪಕ್ಕ 12 ಅಂದು ಮದಿಮೆಂಡು ಇಕ್ಲ ಮಾತಿರ್ಲ ಬರ್ತದೆ ಸುಧಾರಿಕೆ ಅನ್ಕೊಡಿಗೆ ಜೊತೆ ಬೆಲೆಗೆ ಆತು ಉದ್ದದ ಉಗುರುಂಡು ಬಲೆ ಆಪುಜಿ ಅದು ಒಳ್ಳೆಯ ಅವು ಆಪುನು ಏನ್ ರಡ್ಡು ಮೂಜಿ ತೊಳ್ಳಿಯೇ ಡೇರ್ಪಾಲು ಕಡ್ದು ಪಕ್ಕನೆ ತೊಳ್ಳಿಯರು ಇದಕ್ಕಿಂತೇನಲ್ಲ ಯಾರು ಹಿಂದಿ ತಗೋತಾಯ ನಾನು ಏರ್ನೆಟ್ ಭಯ ಏನಾದೈ ಏನೇ ಮುಟ್ಟ ಅಂದ್ರೆ ಇಕ್ಕಿಟ್ನಟ ಗೊತ್ತಿದ್ದ ನುರತ್ತು ದೇವು ಅರಿತೆ ಅವು ಬಾಲೆ ಆದಿಪ್ನಾಗ ಅಂಚ ಇಪ್ಪು ಬುಕ್ಕ ಚೂರು ಮಲ್ಲೆ ಅನಗಾರಿಯ ಅಣ್ಣ
ಮೆಲ್ಲ ಇರ್ತದೆ. ಎಂಕ್ಲೆಟ್ಲೆ ಪೂಟಾಟ್ ಮಾಡ್ತಾರೆ ಪೂರಾಟ್ಲೆ ಎಲ್ಲ ಕೊಡ್ತಾರೆ ಅಮ್ಮ పూ పెట్టకండి ನಮ್ಮ ಆಶಕ್ಕ ಆಯ್ತು ಬನ್ಲೆ ಹಾಯ್ ಇದು ಎಂಗ್ಲೇನ ಆಸಕ್ಕನ ಮಗಿ ಕುದರಂಚ ಮೋಕ್ಷಿತ್ ಹಾಯ್ ಬನ್ಲೆ ಹಾಯ್ ಬನ್ಲೆ ಮಗಿ చల్లిండు ಎಂಗ್ಲೇನ ಮೊನ್ನೆ ಐತೆ ಉಪ್ಪಾಡ್ ಬಲಸರ ಪೋಂದುಲ್ಲೆ ಇತ್ತೆ ಪೂರ ಪುದ್ವಾರು ನೊಂದುಲ್ಲೆರು ಎಂಗ್ಲ ನೆಕ್ಸ್ಟ್ ಪಂತ್ಯರು ವನಸ್ ಮಲ್ಪನೆ ಯಾನ್ ಲಕ್ಕಲ ಹಾಯ್ ಹಾಯ್ ಆತೇನಾ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಹಾಕ್ಲಿ ಕಮೆಂಟ್ ಎಡ್ಡೆಡ್ಡೆಂದು ನಾವು ಬರಟಿ ಉಪ್ಪಡತಿಲದ ಇಪ್ಪು ಮುಕ್ಕ ಚಲ್ಲಿ ಮುಕ್ಕ ಚೇವು ಬದುಪೆ ಬೇಂಡೈ ಇದಕ್ಕೆ ಮುಕ್ಕ ಬಟಾಟೆ ಗಸಿ ಮುಕ್ಕ ಕೊಂಡಟ ಚಟ್ನಿ ಮುಕ್ಕ ಅಲತ್ತಂಡೆ ಆಜಾಯಿನ ಮುಕ್ಕ ಬೇಂಡಾಯಿ ಆಜಾಯಿನ ಮುಕ್ಕ ಕುಕ್ಕುದ ಉಪ್ಪಾಡು ಮುಕ್ಕೊಂದು ಇಂಚಿನ ಮುಕ್ಕ ಸೌತ್ ಸಾಂಬಾರು ಪುದ್ದರು ಕಾ ಕಡಲೆ ಪಾಯಸ ಚೂರು ನೀರು ಹಾಕೊಂಡು ಅಂಚ ಗ್ಲಾಸ್ ಬರೋದಿಲ್ಲ
sakit